ಮೊನ್ನೆ ಚುನಾವಣೆದ ಸಂದರ್ಭಡು ಯಾನ ಏನಾರ ಒಂಜಿ ಅಲಂಗಾರಡು ಒಂಜಿ ಆಶ್ರಮಡು ಒಂಜಿ ಗುರುಕುಲ ಫೋನ್ ಮಲ್ತಿರ್ತೇನೆ, ನೀವು ಇಲ್ಲಿಗೆ ಬರಬೇಕು ಅಂದ್. ಯಾನ ಪಾಯ 128 ಜನ ಅವರುಳ್ಳೇರು. ಇಲ್ಲಿ 168 ಜನ ಇದ್ದಾರೆ. ನಿಮಗೆ ಆಶೀರ್ವಾದ ಮಾಡಬೇಕು ಅಂತ ನಾನು ಕರೆದಿದ್ದೇನೆ ಎಂದು ಮಾಡಿ. ಆಶ್ಚರ್ಯ, ಒಂಜಿ ಕ್ರಿಶ್ಚಿಯನ್ ಗುರುಕುಲ ಇಪ್ಪುನಾಗ ನೋಡಿ. ನಮಗೆ ಮೊನ್ನೆ ರೇಷನ್ ಯಾವಾಗಲೂ ಬರ್ತಾ ಇತ್ತು ಇಲ್ಲಿಗೆ. ನಮಗೆ ಕೊರೋನಾ ಆದ ಮೇಲೆ ತುಂಬಾ ಸಲ ರೇಷನ್ ಇದು ಪ್ರಾಬ್ಲಮ್ ಆಯ್ತು ನಮಗೆ. ಇಲ್ಲಿ ಊಟ ಕೊಡ್ಲಿಕ್ಕೆ, ಈ ಒಂದು ವಯೋವೃದ್ಧರಿಗೆ ಊಟ ಕೊಡ್ಲಿಕ್ಕೆ ಇರಲಿಲ್ಲ. ಮೇಘನಾ ಶೆಟ್ಟಿ ಅವರ ಮುಖಾಂತರ ನಿಮ್ಮನ್ನು ನಾವು ಕಾಂಟ್ಯಾಕ್ಟ್ ಮಾಡಿದಾಗ ಪ್ರತಿ ಸಲ ನಮ್ಮ ಆಶ್ರಮಕ್ಕೆ ನೀವು ಅದನ್ನು ತಂದು ಮುಟ್ಟಿಸುವಂತಹ ರೀತಿಯಲ್ಲಿ ಸರ್ಕಾರಕ್ಕೆ ಒತ್ತಡವನ್ನು ನಮಗೆ ಕೊಟ್ಟಿದ್ದೀರಿ. ಆ ಋಣ ನಮ್ಮಲ್ಲಿದೆ, ಅದಕ್ಕೆ ಇವತ್ತು ಕರೆದಿದ್ದೇವೆ ಎಂದು ಮಾಡಿರಿ. ನಿಮ್ಗೆ ಗೊತ್ತಿದೆ, ಆ ಋಣ ನಮ್ಮಲ್ಲಿದೆ, ಅದಕ್ಕಾಗಿ ಇವತ್ತು ನಿಮಗೆ ಆಶೀರ್ವಾದ ಮಾಡಲಿಕ್ಕೆ ಕರೆದಿದ್ದೇವೆ ಎಂದು ಮಾಡಿರಿ. ಯಾನ 42 ಜನ ನೈಟ್ ಪಾತೇರ್ಪಾಯ 125 ಪಾತೇರ್ಪಾಯ ರೈಜಿ 42 ಜನ ನಿಖಿಲ ಜೋಕ್ಲಿಂಚಿನ ಮಕ್ಕಳೊಂದಿಗೆ ನನಗೆ ಉರಿ ಪನ್ಪೇರೆ, ನಮಗೆ ಅಮೇರಿಕ ಎಂದು ಬೊಕ್ಕೋರಿ ಪನ್ಪೇರೆ, ನಮ್ಮ ಮಗಲ್ ಕೆನಡಾಡುಳ್ಳಲೆ, ಕುಡರಕ್ಕೆ ಏನಕ್ಕೆ ಪನ್ಪೇರೆ, ನಮ್ಮ ಮಗಲು ಆಸ್ಟ್ರೇಲಿಯಾದುಳ್ಳಲೆ, ನಮಗೆ ಸೌದಿಡುಳ್ಳೆ, ಊರೂರು ಊರೂರು ಡಾಕ್ಟರ್ ನಕಲು, ಇಂಜಿನಿಯರ್ ನಕಲು, ಮಲ ಮಲ ಬಾರಿ ಮಲ ಮಲ ಕಲ್ತಿನಕಲು. ಯಾನು ಒರಿಯನ ನಾಡಲ ಕೂಲಿ ಬೇಲೆ ಮಲ್ಪುನ ಅಪ್ಪೆಮ್ಮೆ ಉಳಿಜಾಂಡೆ. ಗ್ರಾಜುಯೇಟ್ಸ್ ಮಲ ಮಲ ಕಲ್ತಿನ, ಅಮೇರಿಕ, ಆಸ್ಟ್ರೇಲಿಯಾ ಇಡ್ತೀನಿ ಅಪ್ಪೆಮ್ಮ ನಕಲಿ ನಾಶ ಮಾಡ್ಕೊನಿ. ಭಾರಿ ಕೊಂಚ ಆಶ್ಚರ್ಯ ಆಂಡ್. ಆಲೋಚನೆ ಮಾಡ್ಕೊಂಡು ನಮ್ಮ ಬರೋದಂತಿನ ಹಳ್ಳಿದ ಜನಕುಲಿನ ಅಪ್ಪೆಮ್ಮನ ಆಶ್ರಮ ಪಾಡುಜೇರು. ಕಷ್ಟ ಆಂಡಲ, ಬಂಗ ಆಂಡಲ ತಾಂಕು ಇರಕ್ಲೇನೆ. ಆಂಡ ಕಲ್ತಿನಂಚಿನ ನಿಖಲ್ ನಂಚಿನ ನಿಖಲ್ ಕಲ್ತದಲ್ಲ ಮಿತ್ರ ಬರ್ಪನಂಚಿನ ಜೋಕುಲು ಆಲೋಚನೆ ಮಲ್ಪುಲೆ. ಅಮೇರಿಕೋಡು, ಆಸ್ಟ್ರೇಲಿಯಾಡು, ಕೆನಡಾಡು, ನನೊಂಜಿ ದುಬೈಡ್ ಬೇರೆ ನಕಲ್ನ ಜೋಕುಲ್ನ ಅಪ್ಪೆಮ್ಮ ಎಪ್ಪು ಆಶ್ರಮ ಮಾಡು. ಕನ್ನಡ ನೀರು ಬರ್ತನೆ, ಕನ್ನಡ ನೀರು ಬರ್ತದೆ. ಯಾಕೆಂಡ ನಮ್ಮ ಜೀವನ ಬರ್ಪದ ಸೈಕಲ್ದ ಚಕ್ರದ ಲೆಕ್ಕ. ಇನ್ನು ಎಂಕ್ಲಾಗ ಈ ಸಾಯಿಸ್ ಮಾಸ್ಟರ್ 10 ವರ್ಷ ಆದ ಎಲ್ಲ ರಿಟೈರ್ಡ್ ಆಪೇರು. ಇನ್ನು ಎಂಕ್ಲಾಗ ಎಂಕ್ಲ 22, 23 ವರ್ಷ ಆಂಡ್. ಎಲ್ಲ ನಿಖಲೆಲ್ಲ ವಯಸ್ಸಾಪುಂಡು, ವಯಸ್ಸಾಪುಂಡು, ವಯಸ್ಸಾಪುಂಡು. ವಯಸ್ಸಾದ ನಿಖಲು ಆಪಾರ ಮದ್ಮೆ ಆಪುಂಡು. ನಿಖಲಿಗೆ ಕೆಲಸ ದಿಕ್ಕೊಂಡು ಮಾತಾ ಆಪುಂಡು. ಅಪ್ಪೆಮ್ಮೆ ಆಪಾರ, ಅಜ್ಜಿ ಆಪಾರ, ಮಾತಾ ಆಪಾರ. ಪ್ರತಿ ಒಂಜೊಂದು ಸೈಕಲ್ ಲೆಕ್ಕ. ಓಲ ಪ್ರತಿ ಒಂಜಿನ ಸಾಲ ನೆನಪುದಿಲ್ಲ. ಐಕ್ಯ ವಿದ್ಯಾರ್ಥಿಗಳು ನಿಖಲು ಈತಿ ಜನ ಉಳ್ಳಾರು. ಪ್ರಥಮತವಾದ ನಿಖಲ್ ಅಪ್ಪೆಮ್ಮನ ಪ್ರೀತಿ ಮಲ್ಪಲೆ, ಅಪ್ಪೆಮ್ಮನ ಪೊರುಳು ತೋಪುನಂಚಿನ ಆ ಸಂಸ್ಕಾರ ಕಲ್ಪಲೆ. ಐದು ಪಕ್ಕ ನಿಖಲಿಗೆ ವಿದ್ಯೆ ಕೊರಕ ಕೊರ್ನಂಚಿನ ಗುರುಕುಲಿನ ಸರಿಯಾದ ಗುರುತ ಮಲ್ಪಲೆ, ಅಕ್ಕಲಿಗೆ ಗೌರವ ಕೊರ್ಪಿನ ಕಲ್ಪಲೆ. ಅಪ್ಪೆಮ್ಮೆ ಪ್ರತಿ ಒಂಜಿ ಅಪ್ಪೆಮ್ಮೆ ನೆಚ್ಚಾದಕ್ಕೆ ಏನಕ್ಕೆ ಒಂಜಿ ಎಲ್ಲಿಯ ಒಂಜಿ ಎಲ್ಲೆ ಪೂರ್ವ ಪ್ರೀ ಮ್ಯಾಚ್ಯೂರ್ ಎಲ್ಲೆ ತಿಂಗಳ ಒಂದೇ ಪೇತಿನ ಬಾಲ್ಯನ ಸಮೇತ ಅಲ್ಲಿ ಹೆಚ್ಚು ಆರೈಕೆ ಮಲ್ಪೊಂದು ಅಪ್ಪೆಮ್ಮಗ ಅಪ್ಪೆಗೆ ಮಾತ್ರ ಗೊತ್ತು, ಅಮ್ಮೇರಿಗೆ ಮಾತ್ರ ಗೊತ್ತು. ಎಂಚ ಒಂಚೂರು ಶೀತ ಇರಬಲ್ಲಿ, ಒಂಚೂರು ಜ್ವರ ಬರಬಲ್ಲಿ ಅನ್ನೋ ಬಾಲ್ಯದ ಇರಬಲ್ಲಿ ಮಾಡಿದ್ರೆ ಪ್ರತಿ ಒಂಜಿ ಅಪ್ಪೆ ಮೇಲೆ ಅದು ಮೋಕೆಡ್ ನಮ್ಮನ್ನು ಸಾಕುವೇನೆ ದಾಯಿ ಅಲ್ಲ. ಸ್ವಾರ್ಥ ಪೂಜೆಯನ್ನ ಬಾಲ್ಯ ತೊಂದರೆ ಇರಬಲ್ಲಿ ಅನ್ನ ಬಾಲ್ಯ ಬದುಕೋಡು ಅನ್ನ ಬಾಲ್ಯ ಇಟ್ಕೊಡು. ಇನಿ ಕಣ್ಣಿಲ್ಲ ಅಪ್ಪೆ ಎದುರು ಬರ್ತದೆ. ಪ್ರತಿ ಒಂಜಿ ಅಪ್ಪೆ ಮೇಲೆ ನಟ್ಟು ಎಂಕ್ಲಿಗೆ ಸುಖ ಕೊರ್ಲಿ ಏನ ನಟ್ಟು ಜೇರೆ. ಎಂಕ್ಲ ಜೋಕ್ಲಿಗೆ ಆರೋಗ್ಯ ಕೊರ್ಲಿ, ವಿದ್ಯೆ ಕೊರ್ಲಿ, ಬುದ್ಧಿ ಕೊರ್ಲಿ ಅಂತ ಅಪ್ಪೆ ನಟ್ಟುನಿ. ಅಂಚಾದೆ ಆ ಸಾಲ ನಮ್ಮ ಬಲ್ಲಿ ಮಗ. ಆ ಸಾಲ ನಮ್ಮ ಪ್ರತಿ ಒಂಜಿ ಜೋಕುಲ್ಲ ಅಪ್ಪನ ಸಾಲ ಅಕಲ ಋಣ ಬೂಟ ನಮ್ಮ ಸಾಧ್ಯ ಐತಿ. ಆ ಋಣ ಬೂಟ ನಂಚಿನ ಕೆಲಸವನ್ನು ನಮ್ಮ ಮಲ್ಕೋಡು. ಅಪ್ಪಮ್ಮನ ಪ್ರೀತಿ ತೋಡು, ಅಪ್ಪಮ್ಮನ ಎಡೆ ತೋಡು. ನಮ್ಮ ಪಂಪ ನಮ್ಮ ವಿದ್ಯಾವಂತರು B BCom, M E, M E, MB ಪೂರ ಪಂಪ. ಆಂಡ ದಾಲ ಕಲ್ಪಂದಿನ ನಮ್ಮ ಅಂಚಿನ ನಮ್ಮ ಹಿರಿಯರು ನಂಕು ಕೊನ್ನ ಸಂಸ್ಕಾರ, ನಂಕು ಕೊನ್ನ ಸಂಸ್ಕೃತಿ, ನಂಕು ಪಣಿನ ಸಂಪ್ರದಾಯ ಐನಿನ ನೆನಪು ಅಂತಂದಲ್ಲ.